ಫ್ರೆಂಡ್ಸ್, ಹ್ಯಾಪಿ ನವರಾತ್ರಿ. ಮಾತೆರೆಗ್ಲ ದೇವರು ಎಡ್ಡೆ ಮಲ್ಪಡು ನವ ದುರ್ಗೆಯರು ಮಾತೆರ್ನ ಇಷ್ಟಾರ್ಥ ಸಿದ್ಧಿ ಮಲ್ಪಡು ಎಡ್ಡೆ ಆರೋಗ್ಯ ಕೊರಡು ಮಾತೆರೆಗ್ಲ ಮಸ್ತ್ ದಿನ ಅಂಡಿ ಯಾನ್ ವಿಡಿಯೋಸ್ ಪೂರ ಪಾಡ್ದಿಜ್ಜಿ ದಾದ ಪಂಡ ನಮ್ಮೆಲ್ಲ ಪೂಜೆ ಪೂರ ಇತ್ತೇನೆ ನವರಾತ್ರಿ ದಾಯ್ತ ವಿಡಿಯೋ ಪಾಡ್ರೆಗುಂಡು ಫಸ್ಟ್ ನವರಾತ್ರಿ ದಾನಿ ನಮ್ಮ ಇಲ್ಲದ ಪೂಜೆ ಆಡ್ ಬೊಕ್ಕ ಜೋಕ್ಲಿಗೆ ಪೂರ ಎಕ್ಸಾಮ್ ಐತ ಗಡಿ ಬಿಟ್ಟಿಟ್ಟು ಚೂರು ವಿಡಿಯೋ ಪಾಡ್ನ ಲೇಟ್ ಆಂಡ್ ಪಾಡ್ದಿಜ್ಜಿ ಇನಿ ಒಂಜಿ ಯಾನ್ ಕಿನ್ನೆ ಒಂಜಿ ಯಾನ್ ಒಂಜಿ ಭಜನೆ ಬರಂಗಿಲ್ಲ ಭಜನೆ ಬಣ್ಣ ಒಂಜಿ ಭಕ್ತಿ ಗೀತೆ ನಿಕಲಿಗೆ ಇಷ್ಟ ಉಂದೆನ್ನು ಇಂಕ್ ಎನ್ನ ಇಷ್ಟದ ಒಂಜಿ ಸಾಂಗ್ ಒಂದು ಭಕ್ತಿ ಗೀತೆ ಬಂಡ ಯಾನು ಎಂಚ ಪೂರ ಪದ್ಯ ಪನ್ಪುಜಿ ಅಡಚೂರು ಭಜನೆ ಪನ್ಪ ಎಂಚ ಇಂಟ್ರೆಸ್ಟೆಡ್ ನಿಕಲಿಗ್ಲ ತೂಕ ಎಂಚ ಆಪುನ್ ತೂಕ ನಿಕಲಿಗೆ ಇಷ್ಟ ಉಂದೆನ್ನು ಎಂಚ ಪಂದ್ ಪನ್ಪೇನಿದ್ದೆ ಎಂಚ ಆಪುಂಡು ಹೆಂಗೆ ಕಮೆಂಟ್ ಮಾಡ್ತು ಪನ್ನೆ. ಓಕೆ, ಬಾಯ್ ಬಾಯ್. ಚಾಮುಂಡಾಂಬೆಯೇ ಸಿಂಹಾರುಡಯೇ ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಚಾಮುಂಡಾಂಬೆಯೇ ಸಿಂಹಾರುಡಯೇ ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಅನುದಿನವೂ ನಿನ್ನ ಭಜಿಸುವೆವು ನಿತ್ಯವೂ ನಿನ್ನ ಸ್ಮರಿಸುವೆವು. ಅನುದಿನವೂ ನಿನ್ನ ಭಜಿಸುವೆವು ನಿತ್ಯವೂ ನಿನ್ನ ಸ್ಮರಿಸುವೆವು. ಭಜಿಸುವೆವು ನಿನ್ನ ಭಜಿಸುವೆವು ಸ್ಮರಿಸುವೆವು ನಿನ್ನ ಸ್ಮರಿಸುವೆವು. ಭಜಿಸುವೆವು ನಿನ್ನ ಭಜಿಸುವೆವು ನಿತ್ಯವೂ ನಿನ್ನ ಸ್ಮರಿಸುವೆವು. ಚಾಮುಂಡಾಂಬೆಯೇ ಸಿಂಹಾರುಡಯೇ ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಇಂದಿನ ದಿನವೂ ಶುಭ ದಿನವೂ ಇಂದಿನ ವಾರ ಶುಭವಾರ. ಇಂದಿನ ದಿನವೂ ಶುಭ ದಿನವೂ ಇಂದಿನ ವಾರ ಶುಭವಾರ. ಇಂದಿನ ಕರಣ ಶುಭ ಕರಣ ಇಂದಿನ ಯೋಗ ಶುಭ ಯೋಗ. ಇಂದಿನ ಕರಣ ಶುಭ ಕರಣ ಇಂದಿನ ಯೋಗ ಶುಭ ಯೋಗ. ಇಂದು ಶ್ರೀ ಪುರಂದರ ವಿಠಲರಾಯನೇ ಧನ್ಯ ಮಾಡೋ ಪನ್ನಗ ಶಯನನೆ. ಜಯ ಜಯ ವಿಠಲ ಜಯ ಶ್ರೀ ವಿಠಲ ಜಯ ಜಯ ವಿಠಲ ಜಯ ಶ್ರೀ ವಿಠಲ. ಚಾಮುಂಡಾಂಬೆಯೇ ಸಲಹಮ್ಮ ಪಾಲಿಸಮ್ಮ ಮೊರೆ ಲಾಲಿಸಮ್ಮ. ಪಾಲಿಸಮ್ಮ ಮೊರೆ ಲಾಲಿಸಮ್ಮ. ಚಾಮುಂಡಾಂಬೆಯೇ ನಿನ್ನ ಸ್ಮರಿಸುವೆನು. ಚಾಮುಂಡಾಂಬೆಯೇ ಸಿಂಹಾರುಡಯೇ ಲಾಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಚಾಮುಂಡಾಂಬೆಯೇ ಸಿಂಹಾರುಡಯೇ ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಆಲಿಸಮ್ಮ ಮೊರೆ ಪಾಲಿಸಮ್ಮ. ಕೇಂಡರತೀಸ್ ಫ್ರೆಂಡ್ಸ್, ಯಾನೊಂಜಿ ಕಿಂಜ ಪ್ರಯತ್ನ ದಾಲ ತಪ್ಪಿತ್ತಂಡ ಕ್ಷಮೆ ಪಡು. ಎಡ್ಡೆ ಅಣ್ಣಂದ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪಲೆಂಕ್. ನೆಕ್ಸ್ಟ್ ಕೂಡ ಒಂಜಿ ಪೊಸತ್ ಭಜನೆ ಸಾಂಗ್ ದೊಟ್ಟು ಬರ್ಪೆ. ಓಕೆ, ಬಾಯ್.